ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿತದಾದ ವಿಡಿಯೋ ಬಂಡ ಯಾಲ್ನ ಜನನಿಲ್ಲ ಒಟ್ಟಿಗೆ ಟ್ಯಾಟೋ ಪಾಡ್ರೆ ಪೋಂದುಲ್ಲ ಈತ ನನ್ನ ಪಿದಾಡೋಡು ಜನನಿ ಬರುವಲು ಅಂಚ ಇಂಗ್ಲು ಒಟ್ಟಿಗೆ ಪಾಡೋಡು ಎನ್ನೋ ಒಂದು ಇತ್ತ ಬೊಕ ಇಂಕ್ಲ ಮುಟ್ಟದೊರ್ಡು ಸಿದ್ಧಗಟ್ಟೆಡೆ ಒಂಜಿ ಶಾಪ್ ಓಪನ್ ಆಂಡ್ ಮುರನಿ ಒಂಜಿ ಅಡೆಗೆ ಪೋಂದುಲ್ಲ ಏರೆಗಂಡಲ ಟ್ಯಾಟೋ ಪಾಡ್ರೆ ಎತ್ತ ನನಗೆ ಅಲ್ಪ ವಿಸಿಟ್ ಮನ್ಪೊಲಿ ಇತ್ತೆ ರಪ್ಪ ಪಿದಾಡ್ಕ ಇತ್ತೆ ಅಪ್ಪಗ ಅಮೃತ್ನವನಿ ಆರ್ತೋ ಪ್ಲಸ್ ಕೊರ್ರಂಡು ಅಂಚ ದೂರ ಪೋಯರು ತಿನ್ನಕ್ರ ಸರ್ತಿ ಪಾರ್ಪೇರು ಯಾನ್ನಿಕ್ಲೆ ಕೆಲವೊಂದ್ ಸರ್ತಿ ಪಂತೆ ಆರ್ನ ಹೆಲ್ತ್ ಕೇರ್ಗೋಸ್ಕರ ಅಮೃತ್ ನೋನಿ ಆರ್ತೋ ಪ್ಲಸ್ ಕೊರೊಂದುಲ್ಲೆಂದು ಇಂದೇನು ದಿನಕ್ಕೆ 2 ಸರ್ತಿ 100 ml ದಾತ್ ಬೆಚ್ಚ ನೀರ್ದೆ ತೊಂದು 10 ml ದಾತ್ ಅಮೃತ್ ನೋನಿ ಆರ್ತೋ ಪ್ಲಸ್ ಪಾರ್ದು ಪರೋಡು ಇಂದೇನು ಪಾರ್ನ ಎಲ್ಲೇನೆ ರಿಸಲ್ಟ್ ತಿಕ್ಕುಜಿ ಒಂಜಿ 3 ತಿಂಗೊಲಾಂಡಲ ಕರೆಕ್ಟ್ ಆದ್ ಪರೋಡ್ ಆಪುಂಡು ಬೊಕ ಡಾಕ್ಟರ್ ಕನ್ಸಲ್ಟೇಷನ್ ದೆ ತೊಂದು ಅಕಲ್ ಪನ್ನ ಡಯಟ್ ಎಲ್ಲ ಫಾಲೋ ಮಲ್ಪೋಡ್ ಆಪುಂಡು. ಈ ಅಮೃತ್ ನೋನಿ ಆರ್ತೋ ಪ್ಲಸ್ 80% ದಾದ್ ನೋನಿ ಹಣ್ಣಿನ ರಸ ಬೊಕ 20% ದಾತ್ ಆಂಟಿ ಇನ್ಫ್ಲಮೇಟರಿ ಹರ್ಬ್ಸ್ ಉಂಡು ಬೊಕ ನೆಟ್ಟೆ ಎರಡ ಮುಲ್ಲ ಪನ್ಪುನ ರಾಸ್ನ ಇಪ್ಪು ನೆಟ್ಟು ಗಂಟೆ ಬೇನೆ ಜಾಯಿಂಟ್ ಪೇನ್ ಸುಸ್ತು ಮಸಲ್ ಪೇನ್ ಕಮ್ಮಿ ಮಲ್ಪೆರೆ ಹೆಲ್ಪ್ ಮಲ್ಪುಂಡು. ಅಂಚೆನೆ 100% ಸೇಫ್ ಬೊಕ ಹ್ಯೂಮನ್ ಕ್ಲಿನಿಕಲ್ ಟ್ರಯಲ್ ಆದುಂಡು ಬೊಕ ಆಯುರ್ ಸರ್ಟಿಫೈಡ್ ಆದುಂಡು. ನಿಕ್ಲೆಗ್ಲೆ ಈ ಪ್ರಾಡಕ್ಟ್ ಬೋಡಾಂಡ ಸ್ಕ್ರೀನ್ ಕೊಡ್ತಿನ ನಂಬರ್ಗೆ ಕಾಲ್ ಮಂತದ ಆರ್ಡರ್ ಮಲ್ಪೊಲಿ. ಗೈಸಿಂಕ್ಲಿದ್ದೆ ಪಿದಾರ್ದು ಪೋಂದುಲ್ಲ ಸಿದ್ಧ ಕಟ್ಟೆಗೆ ಟ್ಯಾಟೋ ಪಾಡ್ರೆ ಅಲ್ಪ ಹೊಸ ತೈನಿಗೆ ಶಾಪ್ ಅಂಚ ತೂಕ ಎಂಕ್ಲು ಬಟರ್ಫ್ಲೈ ಪಾಡೋಡು ಉಂದುಲ್ಲ आणि पार्द टाय ಮಾಡಿ 2 ವರ್ಷ ನಾನು ನನ್ನ ಜಾಗಿ ಜಿಮೇಟ್ ಮಾಡಿ ಕೈಕ್ ಕೈತೆ ವರೆ ಪಾರ್ಕೊಂಡು ఇప్పుడు అదే అమ్మా ఇదుల ఎన్నైతే వెళ్ళిపోయి కై ಕೆಲವು 4 ಇಡ್ಕು ಪಾಡರು ಎಂಗ್ 4 ಇಡ್ ಪಾಡ್ರೆ ಆಸ್ತಿ ಕೆಲ ಕಾರ್ ಪಾಡರೆ ಚಿಟ್ಟೆ ಕಾರ್ ತೋಜನ ಕಾರ್ ಬೆಂಚಿನಿಕ್ ಎನ್ನ ಕಾರ್ಡ್ ತೋಜಂದು ನಿನ್ನ ಕಾರ್ಡ್ ಆಡಲ್ ತೋಜಿ ಎನ್ನ ಕಾರ್ಡ್ ತೋಜಂದು ಕಪ್ಪು ಇಡೀ ಮೂಲು ತೋಟದ ಪುರ ಹೋದಾನಾಗ ಒಂದು ನಾಲಿಡು ಪುರ ಬಾಂಡ ತೋಜಿ ನೀನ ಬರ್ಡೇಗ್ಲು ಪಾರ ಆಯ್ಜಿ ಮಾರೇಶ ಯಾನ ಕುಡ್ಲೇದು ಜಾಯ್ ಕಳಿಸ್ತಾ ಮಿಂಗ್ ತಿಕ್ಕುದಂಡ ಪೋತು ಅಲ್ಲಿಂದ ಇತ್ತೆ ಅಕ್ಕಲ ಬಿಸಿ ಆಯ್ತೆ ಅಂದು ಅಲೆ ಬಾಯ್ಕೆಗೆ ಮದಿಮೆ ಊರ ಪಾರೆ ಪುಂಡು ಸಂಡೆ ಆಯ್ತು ತುಕ್ಕ ತೂಕ ನೆಕ್ಸ್ಟ್ ಮೀ ಆರಿಕೋಡಿಗೆ ಪೋಯ್ ಇದು ಭೂಮಿಕ ನಡೆ ಪೋಯ್ ಅಲೆಗ್ ಎಕ್ಸಾಮ್ ಪೂರ ಮುಗ್ಗಿ ಇತ್ತೆ ಪೋಯಿ ನಮ್ಮ ತೂಕ ಒಲ್ಪ ಅನ್ಕೇನ್ ಗಾಡ ಫಸ್ಟ್ ಸಿದ್ಧಗಟ್ಟೋಡು ಒಲ್ಪ ಅಂದು ಗೊತ್ತಿಚ್ಚಿ ನಮ್ಮ ಊರಿ ನಮಗ ಆಜಿ 7 ಕಿಲೋಮೀಟರ್ ಉಂಟು ತೂಕ ಅವಳು ತಿಕ್ಕುವ ಇಂಕ್ಲ ಟ್ಯಾಟೋ ಮತ್ತೆ ಎಂಚಾಪು ತೂಕ ಬನ್ನಗೆ ತೋರ್ತಾವು ಪೊಲೀಸ್ ನಾಗ್ಲಿತ್ತೇರು ಏರ ಪಂಡೇರಲ್ವ ಗಾಡಿ ದಾಕಲು ಅಂಚ ಮೊಲೆನ್ ಚಪ್ಪದು ಅಂತೆ ನಡಪಾಯಿ ನಾನು ಬತ್ತೇದ್ರು ಅಲ್ಲಿ ಹೆಲ್ಮೆಟ್ ಇಜ್ಜಿ ಮಿಸ್ಸಿಂಗ್ ಸಿದ್ಧಾಟೆ ಬತ್ತ ಅಲ್ಪ ವೀರಭದ್ರದ ಒಪೋಸಿಟ್ ಮಿತ್ತ ಮಿತ್ತ ಫ್ಲಾಟ್ ತಿರಂಜಿ ಬೋಡ ವೀರಭದ್ರ ಅಲ್ಪ ಒಪೋಸಿಟ್
ಬಿರಿಯಾನಿ ತಿಂದದ್ದು ಬರ್ತದೆ ಟ್ಯಾಟು ಟ್ಯಾಕ್ ಪ್ರಬಂಧ ಇದ್ದ ನಾನು ಬೇಲೆ ಅಂತಾರೆ ಇಂಚೇನೆ ಇಜ್ಜಿ ಕಾಲೇಜ್ ಹೋಗ್ನದೆ ನಾ ಮುಂಚೆನೆ ತೊಟ್ಟೆ ಆಟೊಂದು ಬಂತು ಹಚ್ಚಿರೋಣವ చెప్పునా గైస్ ఈ వ్లాగ్ కంటిన్యూ మంతుందిಲ್ಲ ಗುಡ್ ಮಾರ್ನಿಂಗ್ ಮಸ್ತ್ ಚಳಿ ಉಂಟು ಲಕ್ಕ್ಯಾರನೆ ಅಪ್ಪುಜಿ ಇತ್ತೆ ಗಂಟೆ ಏಲರೆ ಒಂದು ಬತ್ತಂಡು ಅಂಚ ಕೋಡೆ ಬಜ್ಜಿ ಎತ್ತಿದ್ದು ಪೂರ ಪೆಜಿ ಪಾಡ್ದ ಅಪ್ಪಲೆ ಅನ್ನ ಫಸ್ಟ್ ಕೊಯ್ದು ಲೇಟ್ ಆಂಡಿ ಸತ್ತಿದೆ ಎಪ್ಪುನಾಗ ಅಂಚೇನಿ ತುಂಬುತ್ತು ಮಾರ್ಗ ಪಾಡುದು ಅಲ್ಪಡ್ದು ಪಿಕಪ್ಪುಡು ಕನಪುನಿ ಇದೊಕ್ಕ ಅಮ್ಮಗ್ಲ ಅಜ್ಜಿಲ್ಲಗು ಬೇರಂಡಿಗೆ ಅಂಚ ಆರೇಮ್ನಲ್ಲೇ ತುಂಬು ಬೇರಂಡು ಅಂಚ ರಿಕ್ಷಾಡ್ ಹೋಗ್ಬನಾರು ಇತ್ತೆ ಬೇಗ ತುಂಬುದ ಮಸ್ತ್ ದಾಲೆಜ್ಜಿ ಸರ್ತಿ ಒಂತೆ ಕಮ್ಮಿಗೆ ಅವು ಉರ್ವೆ ತಾಳ್ದು ಪೂರ ಪೋತುಂಡು ತುಂಬು ಸರ್ತಿ ಇಲ್ಲ ಒಂತೆ ಕಮ್ಮಿ ಎತ್ತುಂಡು ಅಂಚ ಮುಲ್ಪದ ಪೂರ ದೆಪ್ಪೊಡಾತೆ ಮುಲ್ಪ ದೆಪ್ಪುನ ತಿಜ್ಜಿ ಬೂರ್ದೆ ಪೋತುಂಡು ಚಾಯ್ತೆ ಪೋಯ್ ಅಪ್ಪ ಪೋತೀರು ನೀವು ಊರ ಕಟ್ಟದೀತೀರಿ ಎಂಕಲ್ ನಾವು ಚಿಕ್ಕನ ಫೋನೆಲ್ಲ ಉಂಡು ನಟ್ಟು ಅಂಚ ಅವಳು ಅಂತೇಂಡು ತುಂಬುಗ ಇತ್ತೆ ದುಂಬು ಅಂತೆ ಬತ್ತು ಗೈಸ್ ಬಜ್ಜಿ ಪೂರ ಕೊಣತ್ ಪಾಡ್ಯ ನಾನೈತೆ ಅಮ್ಮ ಅಜ್ಜಿಲ್ಲಾಡಿ ಪೋಯಾರ ಪಿದಾಡ್ನಿ ಅಂಚ ಪ್ಯಾಕ್ ಮಂದೆ ಪೊಯ್ ಆರಾಪೊಳ್ಳಿ ಒಂಜಿ ಕೈಲು ಉಂಡು ಎಲ್ಲ ಕೊನೋಡಾತ ಅಂಗಡಿ ನಾನು ಒಂಜಿ ಕ್ರಿಸ್ಟಲ್ಸ್ ಆರ್ಡರ್ ಮಾಡಿದೆ ಬೈದಂಡು ತೂಕ ಎಂಚ ವರ್ಕ್ ಆಪುಂಡು ಬಂದು ಗೊತ್ತಾನ ನಿಕ್ಲಿದ್ದು ಕರುಂಗಳಿದಲೆ ಕಾನು ಪಿರೊಂಜಿ ಕ್ರಿಸ್ಟಲ್ಸ್ ಕೈಗೆ ಪಾಡ್ನ ಲೈಕ್ ನಾನ್ ವೆಜ್ ಮಾತ್ರ ತಿನ್ನೋಳಿಗೆ ನಾನ್ ವೆಜ್ ತಿನ್ನೋದೇ ತಿನ್ನಾಡು ಇತ್ತೆ ಒಲ್ಪೆಪ್ಪೇರು ಅವು ರಿಕ್ಷಾಡ ಅಣ್ಣ ಒಂಜಿ ಗಂಟೆ ಸರಿ ಆಂಟಿ ನಾನು ಅವಳು ಜಾಗ್ರತೆ ಕಕ್ಕುಸು ಬೆಂದಿರ್ಕು ಪೂರ ಪೋನಾಗ ನಾನು ಆಕಲಿ ಇಜ್ಜೇರಿ ಮೀನು ಅಂಚಿಂಚಿ ಪೋರ್ಚಿ ఉండేది బజావు ఉండేది తినారా తినారా అది తినారా నీకులే అంచ ఓలు తప్పుండదు కాకుసు వాళ్ళు ఉలా ఉండేవారు ఇది ఉలా ఇత్తుండ ಟೈಲ್ಸ್ ಪೂರ ಜಾಗುತ್ತೆ ಅವಳು ಇಲ್ಲಲಿತ್ತು ಅಲ್ಪ ಅಭ್ಯಾಸ ಇಜ್ಜದ ಅಮ್ಮನ ಬಿಡ್ದು ರಿಕ್ಷಾಡ್ ಪೋಯಿರು ಐದೊಕ್ಕ ಬನ್ನಗ ಪಾರ್ಸೆಲ್ ಪತ್ತೊಂಬತ್ತೆ ದಿವಾಯಿನಿ ಹಿಂದು ಇನ್ಸ್ಟಾಗ್ರಾಮ್ ಪೇಜ್ ಇನ್ನೇ ನಾನು ಆರ್ಡರ್ ಮಾಡಿದ್ದೀನಿ ಅದೇ ಪ್ರಾಡಕ್ಟ್ ಎಡ್ಡೆಂಡು ಬಂದು ರಡ್ಡುಂಡು ಒಂಜಿ ಅಣ್ಣೆ ಕೊನಪೇರೆ ಬಂದಿತ್ತೀರು ತೂಕ ನೆಟ್ಟು ಒಂಜಿ ಪೌಚ್ ಕೊಡ್ತೇರು ನೆಟ್ಟೆ ಅಡ್ಡೆಲ್ಲ ಇತ್ತಂಡು ಅಂದೆ ಕ್ರಿಸ್ಟಲ್ಸ್ ನೆಟ್ ಒಂಜಿಂಡು ತುಕ ಒಂಜಿ ಅಣ್ಣ ಕೊರ್ಪೆ ಎಂಚ ವರ್ಕ್ ಆಪುಂಡು ದಾದ ಮಾತ ಆಪುಂಡು ತೂಕ